ಬರ್ಚಿ ಮೇಲೆ ಊಟಿ ಅನ್ಪೋ ಚಿಪ್ಪಾಡು ಬೆಲೆ ಅವು ಇತ್ತೆ ಊಟೆಲ್ಲ ಜೆಚ್ಚಿ ಗ್ರೀನ್ ಮಸಾಲ ರೆಡಿ ಆಂಡು ನಾನು ಮನಸ್ಸು ಮಾಡ್ತೇವೆ ನಾನು. ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಾಡಿಲ್ಲ, ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್ ಫ್ರೆಂಡ್ಸ್. ರಮೇ ಇನಿ ಟ್ಯೂಸ್ಡೇ ಇನಿ ಜೋಕ್ರೆ ರಜೆ ಅಂತ ತೆಗೆದೊಂದು ಬೇ ಕುಕ್ಕುಮೂರು ಒಂದುಲ್ಲೆ ಅವಿನ ರಜೆ ಅಂತ ನಂಚಿನದ ಯಾನಿ ಮಸ್ತ್ ಬೇಜಾರಡುಲ್ಲ ಗೈಸ್ ದಯಪಡ ಎನ್ನ ವೀಡಿಯೋ ಪೂರಾ ಡಿಲೀಟ್ ಆಂಡ್ ಭಾರಿ ಬೇಜಾರಾಪ. ಏನೊಂದು ಎಡೆಡ್ಡೆ ವೀಡಿಯೋ ಪೂರ ಶೂಟ್ ಮಾಡ್ತದೆ ಇದಿತ್ತೆ ಅಂಚ ಪೂರಾ ಡಿಲೀಟ್ ಆಂಡ್ ಶಕ್ ಬೇಜಾರಾಗುಂಟು ಅಂದ್ರೆ ದಿನಲ್ಲ ಈಗ ಬೇಜಾರಾಗುದನ್ನು ಮಸ್ತ್ ಏನ ಏತು ಬಂಗ ಮತ್ತು ಶೂಟ್ ಮಾಡ್ತದೆ ಆ ಶೂಟ್ ಮಾಡ್ತನೇ ಕಾಲ ಒಂಜಿ ಫಲ ತಿಕ್ಕೊಂಡಿದ್ದೇನೆ ಈಗ ಬೇಜಾರು ಪೂರ ಡಿಲೀಟ್ ಅಂತ ಅದ ನಾವು ಏನು ಒತ್ತುದು ಬರೋ ಫೋನಾಗೆ ಪರ್ಮನೆಂಟ್ ಡಿಲೀಟ್ ಆಗಿದೆ. ನಾನು ತುಪ್ಪಿ ಬಂತೇರಿ ನಾನು ಬತ್ತೆಲ್ಲ ಮಾಡುವ ನಿಕ್ಲಾಗೆ ನಂಗೆ ಡೌಟ್ ಬರಂದವು ಅಂಚ ಇಲ್ಲಿ ಕುಕ್ಕು ತಿನ್ನೋದಿಲ್ಲ ಕುಕ್ಕು ಇಲ್ಲ ಐದು ಬಾಡಚ್ಚು ಕುಚ್ಚೆಗೆ ಊರ ಅವು ತಿನ್ಪುರ ಅಂಚ ಇಲ್ಲಿ ತಿಂದು ಅಂದೆ ರಜೆ ಓದು ಪನ್ನೋದಿಲ್ಲ ಎಲ್ಲ ಅವಡೆ ಎಕ್ಸಾಮ್ ಉಂಡು ಏತು ಪಂಡಲ್ಲ ಬಚ್ಚಿದ ಪೋನಿ ಕೊಂಚ ಕರೆಲ್ಲ ಸರಿಪುನೀನಿ ಅಂಚಿತ್ತು ಒಂಜಿ ಚಿಕನ್ ಗ್ರೇವಿ ಮನ್ಪುಗಂದು ಒಂದು ಅರ್ಧ ಕೆಜಿ ದಾತ ಚಿಕನ್ ಉಂಡು ಅಂಚೆ ಚಿಕನ್ ಗ್ರೇವಿ ಮನ್ಪುಗಂದು ಇಲ್ಲ ಒಂದು ತೆಪ್ಪುನು ಚಿಕನ್ ಅದು ಇಜ್ಜಿ ಅಂಚೆ ಚಿಕನ್ ಗ್ರೇವಿದ ಮನ್ಪುಗಂದು ಒಂದು ಗ್ರೀನ್ ಮಸಾಲದ ಅಂಚಿನ ಅವನೊಂದು ಕೇಂದಿರೆಂಡಾಗ ಇಂಕ್ಲೆ ಗ್ರೀನ್ ಮಸಾಲದ ತುಚ್ಪಲ್ಲೆ ಬಂದದ್ದು ಅಂಚ ಅಂಚೆ ಎನ್ನ ಮ್ಯಾಂಗ್ಳೂರು ವಿನ ಸಾರಿ ಪನಲು ಬೇಲಿ ವಿನ ರೆಸಿಪಿ ಚಾನಲ್ ಪಾಡುವ ಏನು ಟೆನಿಕ್ಲೆ ಪಾಡುಜಿ ಪನಲು ಬೇಲಿ ವಿನ ರೆಸಿಪಿ ಚಾನಲ್ ಪಾಡುವ. ಸೊ ತೂಕ ನನ್ನ ಮನ್ಪುಗ ಟೈಮ್ ಎಲ್ಲ ಕರೀದು ಈಗಲ ಕುಚ್ಚು ಕಾತು ಗುರ್ತದೆ ಈಗ ಗೊತ್ತಾದ ಚಿಕನ್ ಉಣ್ಣದ ಗೊತ್ತಾದ ಏಪ ಕುಲ್ಲುದು ಬಿಲ್ಲಿ ಬಿಲ್ಲಿ ನಾನೇ ಹಾಂ ನಾನೇ ಇತ್ತೆ ಏತುಲೆ ಓಡಿ ಅಂತ ಓಡಿಕೊಂಡಲ್ಲ ನೋಡಿ ಬಿಲ್ಲಿ ಇಲ್ಲ ಬಲ್ಲ ಬರ್ತೀನಿ ಇಡ ಇಂಚಲು ಸರಿ ಹಾಗೆ ಥ್ಯಾಂಕ್ ಯು ಬರ್ತೀನಿ ರೂಮ್ ಪಾಪ ತುಲ್ಲೆ ಎಲ್ಲ ಬರ್ತೀನಿ ಬರ್ತದಲ್ಲ ಅಂದು ರೆಡಿ ಆಗಿ ರೆಗ್ಯುಲರ್ ತಿನ್ಪುಡಿಂದ ಈಗ ಏನಲ್ಲ ಎಲ್ಲ ಬೆರಿ ಬಿಡ್ಪುಜಿತೆ ಕರ್ದಿಂಚ ಐತಾನೆ ಬಿರೋಡೆ ಮೆಲ್ಲ ಪೋಪುಂತಲೆ ಬಾಜಾರ ಆತನು ಎಲ್ಲೆಲ್ಲ ರಜೆಗೆ ಬಿದಾಯಿ ಬರ್ತಾರಂದುಂಡಿಗೆ ಬಾರಿ ಖುಷಿ ಆಪುಂಡು ರಜೆ ತಿಕ್ಕೊಂಡ ರಜೆ ತಿಕ್ಕುನಿ ಮಾತ್ರ ಓದೋನ ಬರೆ ಪುನಃ ದಾಲಜ್ಜಿ ಯಾಕೆ ನಿಮ್ಗೆ ಜೋಕ್ಲೆಂತಾನೆ ಜಾಲ್ಡು ಓದ್ಕೋನ ಹತ್ತದೆ ಸ್ಕೂಲ್ದ ಉಲಾಡತ ಕುಲ್ಲಾಡಂಚಿಂದು ಇಲ್ಲಲ್ಲ ಏತ್ತು ಬೊಬ್ಬೆ ಬತ್ತು ಸಾಕಾದ ಹೋಗ್ಕೊಂಡು ಇಂಕ ಅವು ಮಂತ್ ಕೊರ್ಲಿ ಇಂದು ಮಂತ್ ಕೊರ್ಲಿ ಚಿಕನ್ ಮಂತ್ ಕೊರ್ಲೆ ಮಟನ್ ಮಂತ್ ಕೊರ್ಲೆ ಬಂದ ಅವು ಯಾವ ದುಡ್ಡು ಅಂಚ ಅಂಚೆ ಸೋಸಲಿ ಬರ್ತಾರೆ ಜೋರು ಬರೋದು ಜಿಂಡಲೆಲ್ಲ ರಜೆನೇ ನಾನು ಆಪನ ಹಿಂಗೆ ಹೆಚ್ಚಿನಂತೆ ಜೋರು ಬಸ್ಸಾರು ಒಂದೊಂದು ಅಲ್ಪ ಕುಕ್ಕಿತ್ತು ಆ ಕುಕ್ಕು ತಿಂದು ಬರ್ತೀನಿ. ಸೊ ಸುಖ ನಮ್ಮ ಇನ್ನೂ ಫಿರಾಡೆನ ಆರಂಭಿಸ್ತೀನಿ ಫಿರಾಡಿ ಅದು ಕೊಟ್ಟರೆ ಸಿಗ್ತೆ ಉಲಾಯಿ ಬಿದ್ದೆ ಹೋಗ್ಬಿಟ್ಟು ದಾದ ಮನ್ಸು ನಿಂದು ಅಂಚ ಬರ್ತೀನಿ ಸರಿ ಬಿಲಿ ಕುಕ್ಕು ಕೊನ ತಗೊರಿ ಅದನ್ನು ಚೀಪನ್ ಬೇರೆ ಲ್ಯಾಕೊಂಡು ಸದ್ಯ ಮಸ್ತ್ ಕುಕ್ಕುದಿಂದ ಎಸಲ ಕುಕ್ಕದಿಂದ ಮುರಾನಿಂಚ ಬಾರಿ ಚೀಪ್ ಎಲ್ಲ ಉಂಟು ಸ್ವೀಟ್ ಉಂಟು ತುಕ ಎನ್ನ ಕೊಡ್ತಾ ಅಂದ ಕಜ್ಜಿ ಪುಲ ಆತಜಿ ಉಪ್ಪುಲ ಆತಜಿ ಅಂತ ಯಾವಡಾತ ಸ್ವಲ್ಪ ಜಲ್ವಕ ಮಾಡ್ದ
ಇಸಲು ಎಂಕ್ಲ ರೆಡಿ ಆಂಡ್ ಗೀ ರೈಸ್ ನೆಕ್ ಕ್ಯಾರೆಟ್ ಪೂರ ಪಾಡುಂಡ ಎಂಕ್ಲ ಪಾಡುಜೆ ಒಚ್ಚಿ ಕ್ಯಾರೆಟ್ ಉಂಡು ಪಕ್ಕ ನಾನು ಎನ್ನೀರು ಅಂದ ಕ್ಯಾರೆಟ್ ಇಜ್ಜೋಡ ಅಂದು ಕ್ಯಾರೆಟ್ ಪೂರ ಉಂಡು ಪಾಡ್ಗನ ಕ್ಯಾರೆಟ್ ಪಾಡ್ಲೆ ಪಾಡೋಡ ಮಲ್ಲ ಜಂತಲ ಪುರಿ ಒಂದಿಲ್ಲ ಚೂರು ಪಾಡು ಪುರಿ ಸೊ ಗೈಸಿತ್ತಾನು ಬಿರಿಯಾನಿ ಬಾಲೆ ಪಾಡೊಂದಿಲ್ಲ ಅಂತ ಬಿರಿಯಾನಿಲ ಗ್ರೀನ್ ಮಸಾಲ ಎಲ್ಲ ಮಲ್ತೆ ಅಂತ ಶೋಕಾತ ಸಿಂಪಲ್ ಅದು ಮಲ್ತೀನಿ ಒಂತ ಐಟಮ್ ಪಾಡ್ದು ಮಲ್ತೀನಿ ಬಾರಿ ಲ್ಯಾಕ್ ಆತುಂಡು ಅಂಚ ಸೊ ತುಲೆ ಬಾಲೆಲ್ಲ ವನಸ್ಪಂಪರ ಪಾತೊಂದು ಪೋಪೆ ಆಗ ಲೆಗ್ ಪೀಸ್ ಬೋಡಿಗೆ ಅಂತ ಲೆಗ್ ಪೀಸ್ ಇತ್ತು ಲೆಗ್ ಪೀಸನ್ನು ಪಾಡ್ದು ಆಯ್ಕೊರ್ರಿ ಬಿರಿಯಾನಿ ರೆಡಿ ಆಂಡು ಎಂಕಲ್ನ ಅಂಚಾಗ కొంచెం కచ్చంబర్లు ఇస్తాను కచ్చంబర్లు కాదు ఇద్దరు ఎడవుతుందా బిర్యానీ అండి మన బిర్యానీ టేస్ట్ మంచిగా నేత మనసు వద్దుంది మన టెంకింగ్ టేస్ట్ అసలు కేంగా ఏం చేస్తాను బిర్యానీ ಇಂಚ ಯಾನೆಲ್ಲ ಟೇಸ್ಟ್ ಯಾಲ ವನಸ್ಪಂತ ರೆಡಿ ಮಲ್ತೆ ಅಂಚ ಅಕ್ಲೆಗೆಲ್ಲ ವನಸ್ಪಂತ ಅರ್ಕಲೆಲ್ಲ ಟೇಸ್ಟ್ ಕೇನ್ಗೆ ಅನ್ಲೆಕ್ಕ ಬಡಿ ಅಕ್ಲ ವನಸ್ ಆತದಿ ಅಕ್ಲ ಲೇಟ್ ಆಪನಿಗೆ ವನಸನಾಗ ಅಂಚ ಕ್ಯಾನೆ ವನಸ್ಪಂತಾರೆ ಗೊತ್ತು ಕುಲ್ಗೆ ಅಂಚ ಅಕ್ಲು ಪಂಡೇರು ಎಡ್ಡೆ ಆತಂದು ಪಂಡೇರು ಟೇಸ್ಟ್ ಬರೋದು ಅಂಚ ಅಂಚತೆ ಎನ್ನ ವನಸ್ಪಂತ ಒಂದುಲ್ಲೆ ಬಾಲೆದರ ವನಸ್ಪಂತ ಒಂದುಲ್ಲೆ ಅಂಚ ಎಲ್ಲಿ ಒಂಜಿ ಬಿರಿಯಾನಿಲ ಗ್ರೀನ್ ಮಸಾಲ ಎಲ್ಲ ಮಲ್ತೀನಿ ಇಕ್ಲಿಗೆ ಇಷ್ಟ ಅಂಡ ಒಂಜಿ ನಿಕ್ಲ ಲೈಕ್ ಬಯ್ಯಗ್ದು ಕತ್ತಲೆ ಅಂಡು ಕತ್ತಲೆಗೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತದಿಲ್ಲ ಬುಡು ಬೇನಾನ ಆಯ್ ಓದೊಂದುಲ್ಲೆ ఆయన ಟ್ಯೂಷನ್ ಪೂರ ಅದು ಬರ್ತೈತೆ ಓದೊಂದುಲ್ಲ ಆಗ ಎಕ್ಸಾಮ್ ಅತ್ತಂಚಕ್ಕೆ ಏನೊಂದುಲ್ಲ ನಂಗೆ ಒಂದು ಜನಲ್ಲ ಫುಲ್ ತೂಪುಂತಲೆ ಬೊರ್ಚಿ ಮೇಲೆ ಊಟಿ ಅನ್ಪೋಚು ಉಪ್ಪಾಡು ಬೆಲೆ ಅವು ಇತ್ತೆ ಉಂಟೆಲ್ಲ ಜತ್ತಿತ್ತು ಏಪ್ಪ 9 ಗಂಟೆ ಇರ್ದಕ್ಕ ಜತ್ತಿ ನಾವು ಇತ್ತೆ ಉಂಟೆಲ್ಲ ಜೈದ್ರೆ ನಿದ್ರೆ ಸರಿ ಆಗ್ತದೆ ಬೆಲೆ ಅವು ಯಾಕಡೆ ಕಂಡಿಡೆ ಬರೋ ತೂಪುನಿ ಪಿದಾಯಿ ಬೋಬಿಚ್ಚಿ ವರ್ಷ ಹತ್ರ ಪಿದಾಯಿ ಬೋರಿಜ್ಜಿ ಕಂಡಿಡೇನೇ ತೂಪುನಿ ಎಪ್ಪಸುರು ಮಂತನು ಕಂಡಿಡ ಬಿಯ್ಯಾರ ಬೆಲೆ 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 ಬಿಲ್ಲಿ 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 ಗೊತ್ತಾಪುನಿ ಬಿಲ್ಲಿ ಬಣ್ಣೆ ಅಂಚ ನಮ್ಮೆ ಐನು ಓದು ಆ ಕ್ವಶನ್ ಕೇವನೆ ಫುಲ್ ಆಯ್ತಾ ಪಡ್ಕೊಂಡು ತಿಂತಿದ್ದಿಲ್ಲ ಬಲಿ ಫುಲ್ ಎನ್ನೆರಡು ದುಂಬು ಬಲ್ತಂದು ಅಡಿಗೆದ ಕೊನೆಗೆ ಎನ್ನೆರಡು ದುಂಬು ತಚ್ಚಿಪಾಯರಂಡು ಸೀದಾ ಡೈರೆಕ್ಷನ್ ಕರ್ಪುನಿ ಎನ್ನೆರಡು ದುಂಬು ಅವೇ ಹೋಗ್ಪುನಿ ಅಡಿಗೆದ ಕೊನೆಗೆ ಅಂಚ ಅಂಚ ಯಾನು ಅಡ್ಡೆ ಗರಿ ಪಾಡ್ದೆ ಒಂಜಿ ಕೆತ್ತಿ ಬರ ಒಂಜಿ ಮುಜಿ ಕೆತ್ತಿ ಬೇಯ್ಪಾಗ ಅಂತ ಎಂಕ್ಲ ಊರ್ದ ಕೆತ್ತಿ ಬೇರಡದ ಅಂಚ ಅವೇನು ಬೇಯ್ಪಾಗ ಅಂದಿಲ್ಲ ಮೂಜ್ ಕೆತ್ತಿದ್ದೆ ಮೂಜ್ ಜನಕ್ಕೆ ಅಂದ ಎಂಗ್ಲ ಪೆರಡದ ಕೆತ್ತಿಂಡ ತವೇನೆ ದೀನಿ ಬೆಯ್ಯರೆ ಪಕ್ಕಡ ದಾಯಿಗು ಎಷ್ಟು ಮನ್ಪುನಿ ಪೆರಡಲಗೆ ದೀಂಡಲ್ಲ ಓಡೆ ಫುಲ್ ಅಜ್ಜಿ ಅವಕ್ಕೋಸ್ಕರ ಅಂಚ ಬೊಕ್ಕ ಅಡ್ಡೆ ಗರಿ ಪಾಡ್ದು ದೀತೆ ಪೆಲಕಾಯ್ದ ಅಡ್ಡೆ ಮನ್ಪುಗ ಪಂಡು ದೋಸೆ ಮಲ್ಪುಗ ಅಂದು ಅಂಚೆ ಪೆಲಕಾಯಿಂದು ಫ್ರಿಜ್ ಇಡಿದ ಅಂದೆತ್ತದ ಮನ್ಪುನು ಚೂರು ಬೇಜಾಡ 5 ನಿಮಿಷ ಬೇಜಾಡ ಅವು ಪಕ್ಕ ಬೇಯ್ಪು ಜತವು ಒಂಜಿ 9:30 ಅಂಡ್ ಒಂಜಿ 10 ನಿಮಿಷ ಪಾಡು ಕವನಸ್ ಬಂತುಗ ಆಗ ಒಂಜಿ ಕುಕ್ಕು ಮೂರ್ದು ಹೊರಡಿಗೆ ಸರಿ ಮುರ್ಗೆ ಶೋಕುಂಡು ಕುಕ್ಕು ಬಾರ್ಲ ಹಾಕೊಂಡು ಚೀಪೆ ಉಂಡು ಒಂಜಿ ಬತ್ತು ತಿಂದೆ ಇತ್ತೆ ಇದು ಪಿರೊಂಜಿ ಬೋಡಿಗೆ ಬಾರ್ಲ ಹಾಕೊಂಡು ಕುಕ್ಕು ಹೆಂಗೆ ಬಚ್ಚಿದ್ದು ಕರ್ದ ಗ್ರೀನ್ ಮಸಾಲ ಒಂಜಿ ಕೆತ್ತಿ ಬೊಕ್ಕ ಕುಕ್ಕು ಈತ ಬಗ್ಗೆ ಉಂಡು ಇಂಜಿಡ್ದೊಂಜಿ ಕುಚ್ಚಲ ಯಾವನಸ್ ಮಲ್ಪೆ ರಾಯೆ ಬಕ್ಕು ಅಂತನಿಗೆ ಆಯ್ತು ಬರ್ತದೆ ಬಿರಿಯಾನಿ ಚೂರು ತಿಂದೆ ಕಡೆ ಬಿರಿಯಾನಿ ಮಲ್ತಿದ್ದ ಅಂಚ ಸೊ ಫ್ರೆಂಡ್ಸ್ ಗೈಸ್ ನಿಕ್ಲೆಗೆ ಎನ್ನ ವ್ಲಾಗ್ ಇಷ್ಟ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಏರು ಪೂರ ಹೊಸತ್ತಾದ ವಿಸಿಟ್ ಮಾಡ್ತಂದಿಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತದೆ ಚಾನಲ್ ವಿಸಿಟ್ ಮಾಡ್ಲಿ ಓಕೆ ಟೇಕ್ ಕೇರ್ ಬೈ ಗುಡ್ ನೈಟ್.